ಸ್ವಾಮಿ ಕೊರಗಜ್ಜ ಬಂದುಲೆ ಇನಿ ಎಂಕಲ್ನ ಟೀಮ್ ಹಿಡಿತನಂಚಿನ ಗುರುರಾಜ್ ಪನ್ಪುನರು ಆರು ಒಂಜಿ ಸ್ಥಳಕ್ಕೆ ಭೇಟಿ ಆಯ್ನಂಚಿನ ಅಜ್ಜನ ಸ್ಥಳ ಆಯ್ತ ವಿಶೇಷತೆಯನ್ನು ಇನಿ ನಿಕ್ಲೆಗ್ ಯಾನು ತೂಪ ಒಂದುಲ್ಲೆ ಇಂದು ಈ ಕ್ಷೇತ್ರ ನಮ್ಮ ಬೆರಿಪದ ಹೊಡೆದು 30 ಕಿಲೋಮೀಟರ್ ಉಲ ಇಡುಪುನಂಚಿನ ಪೆರುವೋಡಿ ಪನ್ಪುನಲ್ಪ ಇಪ್ಪುನಂಚಿನ ಒಂಜಿ ವಿಶೇಷವಾದ ಅಜ್ಜನ ಸಾನ್ನಿಧ್ಯ ನೆಟ್ಟು ವಿಶೇಷದಾದ ಪನ್ನಂಡ ಬಲತ ಮರಗಿಲ್ಡ್ ನಿಕ್ಲೆಗ್ ಒಂಜಿ ಗೋಲಿದ ಮರಲ ಎಡತ ಮರಗಿಡ್ಲ ನಿಕ್ಲೆಗ್ ಒಂಜಿ ಸಂಪಾಯ್ದ ಮರಲ ಈ ಸಂಪಾಯ್ದ ಮರ ತಡಿಟಿಪ್ಪುನಂಚಿನ ಅಜ್ಜೆ ಭಯಂಕರ ವಿಶೇಷವಾದ ಅಜ್ಜೆ ಪೋಯಿನಂಚಿನ ಭಕ್ತರಿಗೆ ಒಂಜಿ ವಿಶೇಷವಾದ ರೀತಿಡ್ ಅಕ್ಲು ನೆನತನಂಚಿನ ಕಾರ್ಯನ ಪೂರ ನೆರವೇರಿಸದು ಕೊರಪುನಂಚಿನ ಅಜ್ಜೆ ಏನಿಲ್ಲ ಬಾರಿ ಪೊರ್ಲುಡು ಬೆಳಗ ಹೊಂದುಲ್ಲೆ ಐತ ಒಂದು ವಿಶೇಷತೆಯನ್ನು ನಿಕ್ಲೆಗ್ ಯಾನು ತೂಪ ಹೊಂದುಲ್ಲೆ.